ಕಡಂಜೆ ಕಡಂಜೇನ ಕಡಂಜೆ ಆಟಿಡು ಬುಟ್ಟೊಂಡೆ ಕಡಂಜೆ ಸೋನುಡು ಬಲತೇನ ನಾಗವಿರ್ ಮೇರೆ ಸಾಪುಡು ಕಡಂಜೆ ಬುಟ್ಟೊಂಡೆ ಊರುಗು ಜತ್ತೇನ ಕಡಂಜೆ ಮಾರಿನ ಕಲೆಯೇನ ಆಟಿ ಮುಪದಿನ ಕಡಂಜ ಮಾಮಿನ ಇಲ್ಲಾಂಡೆ ಸೋನ ಮುಪದಿನ ಕಡಂಜಗ ಮಗಲೆ ಇಲ್ಲಾಂಡೆ ಕೆಂಚಿಗಡ್ಡನ ಕಡಂಜ ಕೆಸರಿಗಡ್ಡನ ಪನಿ ಪನಿ ಬರ್ಸೋಗು ಕಡಂಜಗ ಪನ್ನೆ ತತ್ರಾಂಡು ಊರುಗು ಜತ್ತೇನ ಕಡಂಜೆ ಮಾರಿ ಕಲೆ ಒಂಡೆ ಕಡಂಜೆ ಕಡಂಜೇನ ಕಡಂಜೆ ಕಡಂಜೆ ಕಡಂಜೇನ ಕಡಂಜೆ ಕಡಂಜೇನ ಕಡಂಜೆ ಆಟಿಡು ಬುಟ್ಟೊಂಡೆ ಕಡಂಜೆ ಸೋನುಡು ಬಲತೇನ ನಾಗವಿರ್ ಮೇರೆ ಸಾಪುಡು ಕಡಂಜೆ ಬುಟ್ಟೊಂಡೆ ಊರುಗು ಜತ್ತೇನ ಕಡಂಜೆ ಮಾರಿನ ಕಲೆಯೇನ ಆಟಿ ಮುಪದಿನ ಕಡಂಜ ಮಾಮಿನ ಇಲ್ಲಾಂಡೆ ಸೋನ ಮುಪದಿನ ಕಡಂಜಗ ಮಗಲೆ ಇಲ್ಲಾಂಡೆ ಕೆಂಚಿಗಡ್ಡನ ಕಡಂಜ ಕೆಸರಿಗಡ್ಡನ ಪನಿ ಪನಿ ಬರ್ಸೋಗು ಕಡಂಜಗ ಪನ್ನೆ ತತ್ರಾಂಡು ಊರುಗು ಜತ್ತೇನ ಕಡಂಜೆ ಮಾರಿ ಕಲೆ ಒಂಡೆ ಕಡಂಜೆ ಕಡಂಜೇನ ಕಡಂಜೆ ಕಡಂಜೆ ಕಡಂಜೇನ